ಹಲೋ ನಮಸ್ಕಾರ ಮತ್ತೆ ಎಂತೆಲ್ಲ ಅಂತ ಸಖತ್ತಾದಲ್ಲ ಸಬ್ಸ್ಕ್ರೈಬ್ ಮಲ್ಪಂದ ವಿಡಿಯೋ ಇಂತ ಸಬ್ಸ್ಕ್ರೈಬ್ ಮಲ್ಪಲಿ ಇಡೀ ದೂರ ಪಿದಾರ್ದೆ ಬಂದಾಗ ಧರ್ಮಸ್ಥಳವು ಯಾ ಧರ್ಮಸ್ಥಳಗೂ ಎನ್ನ CT 100cc ಬೈಕ್ ಕಡೆ ಪಿದಾರ್ತೀನಿ ಬಸ್ ಧರ್ಮಸ್ಥಳ ಪಿದಾರ್ತೀನಿ ವರಿಯ ಒಂದಿಲ್ಲ ಪಂಡ ಮಸ್ತ್ ಜನ ಪೋರೆ ಮತ್ತೆ ಬಿಸಿ ಇಲ್ಲೇರಿ ಸುಮಾರು ಸಮಯದಿಂದ ಪ್ಲಾನ್ ಪಾರ್ದು ಇನಿ ಒಂಜಿ ದಿನ ಬರ್ತದೆ ಇನಿ ಪಂಡ ನಾನು ಆಪುಜಿ ಪೋರೆ ಆಪುಜಿ ಪಂಡ ಅಂಚತ್ತು ಪಂಡ ಎಲ್ಲೆಡೆ ಬಕ್ಕ ಪಿತೃಪಕ್ಷ ಅಂಚ ಸೋನಾ ತಿಂಗೋಲ್ಡು ನಾನು ಪೋರೆ ತಿಕ್ಕುಜಿ ಪೋಪುನ ಮೇನ್ ಅದು ವೀಡಿಯೋ ಮಲ್ಪ ಟ್ರೈ ಮಲ್ಪ ಬಕ್ಕ ರನ್ನಿಂಗ್ ಮತ್ತೆ ವೀಡಿಯೋ ಮಲ್ಪುಜಿದೆ ಪಂಡ ಹೊರಿಯ ಪೋಪುನೆಟ್ಗೋಸ್ಕರ ಬಕ್ಕ ನಮ್ಮ ರನ್ನಿಂಗ್ ವೀಡಿಯೋ ಸ್ಟ್ಯಾಂಡರ್ಡ್ ಇಕ್ವಿಪ್ಮೆಂಟ್ಸ್ ಹೆಚ್ಚಿ ಸೊ ವೀಡಿಯೋ ಲಾಸ್ಟ್ ತೂಲೆ ಮೇನ್ ಅಲ್ಪ ಮತ್ತೆ ವೀಡಿಯೋ ಮಲ್ಪ ಟ್ರೈ ಮಲ್ಪೆ ಮುಲ್ಪನೆ ಬೋದು ನೋಕು ಪಂಡ ನಮ್ಮ ಇಲ್ಲಲ್ಪನೆ ಅಂಚ ಅದು ಮಾತ್ರ ವೀಡಿಯೋ ಮಲ್ತಂದಿಲ್ಲ ಒಕ್ಕ ಮುಲ್ಪುರದಡೆ ಒಂದು 75 ಕಿಲೋಮೀಟರ್ ಉಂಟು ಅಡ್ಡೆ ಹೆಚ್ಚಿನಾಗೂ ಹೋಗ್ತಾರೆ ನಮ್ಮ ಊರಿನಿಂದ ಅಂಡ್ ಯಾನೆ ಒಂದು ಪೂಜೆ ವರ್ಷ ಉಂಟು ನನ್ನ ಬೆಂಗಳೂರದ ಫ್ರೆಂಡ್ ನಕಲು ಮತ್ತೊಂಜಿನಿ ವರ್ಷಕ್ಕೆ ಒಂದು 2 ಸಲ ಬತ್ತು ಹೋಗ್ತಾರೆ ನಮ್ಮ ಊರ್ದಾಕಲು ಕೋಪ ಮತ್ತೆ ಕಮ್ಮಿ ಬಂದ ಪೋಡು ನಿಜವಾದ ನಮ್ಮ ಊರ್ದಕ್ಕೆ ಅಣ್ಣ ಗೋಪುರ ಅಂತ ಕಮ್ಮಿ ಸೊ ವಿಡಿಯೋ ಲಾಸ್ಟ್ ಮುಟ್ಟ ತೂಲಿ ಇಷ್ಟ ಒಂದೇನು ಅಲ್ಲ ಮಿಸ್ಟೇಕ್ ಅವತ್ತೇನು ಸಾರಿ ಬಾಯ್ ಬಾಯ್ ಅಡೆ ಪೋದೆ ದಿಕ್ಕ ಫೈನಲಿ ಕಾರ್ಕಳ ಬತ್ತೆ ಪಂಡ ಇನ್ನಿತ ವೆದರ್ ಮಸ್ತ್ ಲಾಯ್ಕೊಂಡು ವೆದರ್ ತೂಲಿ ಪೋರ ರಾತ್ರಿ ಬರ್ಸ ಬರ್ತದೆ ಮಸ್ತ್ ಲಾಯ್ಕೊಂಡು ಅಚ್ಚಾದಂತ ಪೋರ ಲಾಯ್ಕ ಒಂದುಂಡು ಫುಲ್ ಮುಗಲಾತನ್ ಬರ್ಸ ಬತ್ತಿಜಿಂಡೆ ಬರ್ಸ ಬತ್ತಂಡ ರೈನ್ ಕೋಟ್ ಬಾಡೋಂಗ್ ಪೋರಂತೆ ಒಂಥರ ಏನೋ ಉದಾಸೀನ ಹೋಲ್ತು ಅಲ್ಲಿ ಪೆಟ್ರೋಲ್ ಬೋರ್ಡ್ ಒಂದು ಇಜ್ಜಿ ಆಲ್ರೆಡಿ ಫುಲ್ ಟ್ಯಾಂಕ್ ಉಂಡು ಬೊಕ್ಕ ಈ ಬೈಕ್ ಒಂದು ಎಂಟೆ ಮೈಲೇಜ್ ಇದೆ ಬೈಕ್ CT 100 ಕಿಲೋಮೀಟರ್ ನಿಕ್ಕುಲಿತ ತೋಡಿ 44,679 ಆತನು ಟೈಮ್ ಎಸ್ 6:45 ಆನ್ ವಿಶೇಷತೆ ಏನವನ್ನಾಗ ಖಾಲಿ ಅಚ್ಪರ್ ಪತ್ತೊಂದು ಧರ್ಮಸ್ಥಳಕ್ಕೆ ಹೋಗ್ತಾನೆ ಏಕೈಕ ವ್ಯಕ್ತಿ ಬಂದ ಯಾನೆ ನಂದು ನನ್ನ ಪರ್ಸದು ಹೋಗಿ ಖಾಲಿ 60 rupees ಮಾತ್ರ ಇದು ಅಮ್ಮ ಒಂಜಿ 30 ಕೊರಿಯರು ಒಟ್ಟು ಒಂಜಿ 110 rupees ಮಾತ್ರ 10 ರೂಪಾಯಿ ಧರ್ಮಸ್ಥಳಕ್ಕೆ ಹೋಗ್ತಾನೆ ವ್ಯಕ್ತಿ ಯಾನೆ ನಂದು ಖಾಲಿ 10 ರೂಪಾಯಿ ಬರ್ತದ್ದು ಪಂಡ ಇಂಚದಲ್ಲ ಬೋಡನ್ನು ಗೂಗಲ್ ಪೇ ಆನ್ಲೈನ್ ಪೇಮೆಂಟ್ ಮಲ್ಪೊಲಿ ಕ್ಯಾಶ್ ಜೀವನ ಕಮ್ಮಿ ಕ್ಯಾಶ್ ಇತ್ತಂಡದ ಜೀವನು ಅವಾಗ ಬಾಯ್ ನಾನು ನೆಕ್ಸ್ಟ್ ತುಂಬೋ ತಿಕ್ಕ ಓಕೆ ಹೊಸ್ಮಾರ ಬತ್ತೆ ಮೂಲು ಎನ್ನ ಹೊಸ್ಮಾರ್ದ ದೊಡ್ಡ ನಿಲ್ಲುಂಡು ಮತ್ತೆ ಮೂಲೊಂದು ಚಾ ಬರ್ಕಂದು ಇಡೇ ಬರ್ತೀನಿ. ಓಕೆ ಗೈಸ್ ಪಂಡ ಚಾ ಅಂತ ಪಾರ್ದಾಂಡು ಹೊಸ್ಮಾರದ್ದು ಪಿದಾಡಿಯೆ ಪಂಡ ನಮ್ಮೊಂದು 100cc ಬೈಕ್ ಆಯ್ನಟ್ಟೋಸ್ಕರ ಒಂದೇನು ಕಂಟಿನ್ಯೂ ರನ್ ಮಲ್ಪರ ಆಪುಜಿ ಹೀಟ್ ಆಪುಂಡು ಇಕ್ಕೋಸ್ಕರ ಅಲ್ಪ ಉಂತ ಆಡಾಕು ಮಾತಿರ್ಲತ್ತೆ 100cc ಬೈಕ್ ರನ್ ಮಲ್ಪನಕ್ಲು ಒಂದೇನಂಜಿ ಫಾಲೋ ಮಲ್ಪಲಿದೆ ಪಂಡ ಕಂಟಿನ್ಯೂಸ್ ರನ್ ಮಲ್ತಾಡ ಗಾಡಿ ಹೀಟ್ ಆಪುಂಡು ಹೀಟ್ ಅಂಡ ಬ್ರೇಕ್ ಬತ್ತುಜಿ ಇಂಚ ಮತ್ತೆ ಪ್ರಾಬ್ಲಮ್ ಆಪುಂಡು ಇಂಚ ಉಂತದ್ದು ಕೂಲ್ ಮಲ್ತದ ರನ್ ಮಲ್ತಾಡ ಅಂತೆಲ್ಲ ಆಯ್ಕೆ ಬಕ್ಕಂತೆ ಮೈಲೇಜ್ ಎಲ್ಲ ಎಡ್ಡೆ ತಿಕ್ಕೊಂಡು ಹೋಗಿ ಇಂಥ ನಾರಾಯಣಿಲ್ಲ ಮುಲ್ಪುರದು ಧರ್ಮಸ್ಥಳಗೂ ಕರೆಕ್ಟ್ 40 ಕಿಲೋಮೀಟರ್ ಉಂಟು ವೆದರ್ ಕೂಲಿ ಮಸ್ತ್ ಲಾಯ್ಕ ಅದು ಅಂಜಿ ಜಾಲಿ ಆಗೋದು ಪಂಡ ಮಧ್ಯಾಹ್ನ ಮತ್ತು ದೊಂಬುಗು ರೈಡ್ ಮಲ್ಪರೆ ಗಂಗ ಅವಳು 100cc ಬೈಕ್ ರೈಡ್ ಮಲ್ಪುಂಡು ಪಂಡ ಬೈಕ್ ಪುಣ್ಯಕಲೆಗೆ ಗೊತ್ತು ಅದೇ ಪಂಡ ಜಾಸ್ತಿ ಸ್ಪೀಡ್ ಬೋರೆ ಆಪುಜಿ ಖಾಲಿ 40 ಸ್ಪೀಡ್ ಇಡೆ ಪೋಡಾಪುಡು ಇಂಚ ಮತ್ತೆ ಹೆವಿ ಆಪುಡು ಅತಿ ತುಕ ಪೊಯ್ ಒಂದು ಮಸ್ತದಲ್ಲ ದೂರ ಆಯ್ತು ಪೊಯ್ಸಲ ಬತ್ನಾತ್ ದೂರ ಅಜ್ಜಿ ಕವಳೆ ತಿರ್ಗೋ ಬತ್ನಾತ್ ರೈನ್ ಕೋಟ್ ಮಾಡ್ರೆ ತಿಕ್ಕರೆ ಬಲ್ಲಿಂದ ಏನು ಒಂದಿತ್ತೆ ಒಂದು ರೈನ್ ಕೋಟ್ ಇಂಚಿನ ಮುಗಾಲು ಪೋಡೋನು ಆಂಡ ರೈನ್ ಕೋಟ್ ಪಾಡ್ನ ಮುಟ್ಟ ಬರ್ಸೆತ್ತುಂಡು ಮತ್ತೆ ರೈನ್ ಕೋಟ್ ಪಾಡಿ ಬಕ್ಕ ಕೂಡ ಬರ್ಸಪೋಂಡು ಮತ್ತೆ ಸೆಕೆ ಹಾಪುಂಡು ರೈನ್ ಕೋಟ್ ಪಾಂಡ 3 hour ಜರ್ನಿ ಉಂಡು ನೆನ್ನದಿತ್ತೆ 4 hour ಬೋಡ ಒಂದು ನೆನ್ನದಿತ್ತೆ ದೇಪಂಡ ಒಂದು ಬೈಕ್ ನಾನೊಂದು 40 km/h ಸ್ಪೀಡ್ ಲೆಕ್ಕ ಬಾರ್ದು ಕಲ್ಪ ಉಂತದ ಬರ್ಕಂದು ಅಂಡ ಫುಲ್ ಬರ್ಸೆತ್ತಿನಟೋಸ್ಕರ ಇಂಜಿನ್ ಹೀಟ್ ಆಪುಜಿ ಅಂಚ ಅದು ಏಟ್ ಬನ್ನಾಗ ಎಂಕೊಂಜಿಡೆ ಬರ್ರೆ 6:15 ಬಿದರ್ದಿತ್ತೆ ಇತ್ತ ಟೈಮ್ ತೋಲ್ನಿಕು 9 ಆನ್ ನಾನೊಂಜಿ ಜಸ್ಟ್ ಒಂಜಿ 7 kilometer ಆತೇಪುನ್ ಬರ್ಸ ಬರ್ತದೆ ಒಂಜಿಲೆ ಕೊಡ್ಲಾಯ್ಕ ನಾನು ಈತು ಬೇಗ ಬರ್ತದೆ ಅವಳು ಕಾಪಾಡ ಅಂದು ಮಧ್ಯಾಹ್ನ ಮನಸ್ಸಿಗೆ ಹೆಂಗೆ ಫಸ್ಟಿಗೆ ಅಲ್ತ ಮನಸ್ಸು ಬಂದ ಫೇವ್ರೇಟ್ ಆಮೇಲೆ ಸ್ವಲ್ಪ ಸುಮಾರು ಪ್ಲೇಸ್ ಉಂಟು ಮತ್ತೆ ತಿರುಗುವೆ ಮ್ಯಾಕ್ಸಿಮಮ್ ವೀಡಿಯೋ ಅಲ್ಪ ಟ್ರೈ ಮಲ್ಪೆ ಫುಲ್ಲು ತೂಲೆ ವೀಡಿಯೋನ್ ಗೈಸ್ ವಿಷಯ ಏನು ಬಂದಾಗ ಏನಂಜಿ ಎಕ್ಸ್ಪೆಕ್ಟೆಡ್ ಟೈಮ್ ಹಿಡ್ದು 1.5 ಗಂಟೆ ಬೇಗ ಬತ್ತೆ ಅಂಚಾದ
ಪಿರಬನ್ನಾಗ ಇಡೇ ಬರ್ಕಂದಿತ್ತೆ ಬಟ್ ಫಸ್ಟಿಗೆ ಇಡೇ ಬರ್ತದೆ ಬಣ್ಣ ಪಿರಬನ್ನ ಸೀದಾ ಪೋಲಿಂದು ಒಂದು ರಾಮ ದೇವಸ್ಥಾನ ಅಂದು ಉಜಿರೆ ಸ್ವಲ್ಪ ಉಲಾಯ ಬನ್ನ ನಮ್ಮ ಧರ್ಮಸ್ಥಳದ ಬನ್ನ ತಿಕ್ಕೊಂಡು ಮೇ ಬಿ ವೀಡಿಯೋ ತುಪ್ಪನಾಗ್ಲು ಆಲ್ರೆಡಿ ತುಪ್ಪಾರು ತೂತು ಜಾಡಲ್ಲ ವೀಡಿಯೋ ಏನಂಡಲ್ಲ ಫನಡೆ ಅದಕ್ಕೋಸ್ಕರ ಫನದುಲ್ಲೆ ಉಲಾಯ ಮಾತ್ರ ವೀಡಿಯೋ ತೆಪ್ಪರೆಜ್ಜ ಸುರುಚೆ ಬೋರ್ಡ್ ಬಾರ್ದೇರಿ ವಾ ಬೈಕ್ದ ಕೀ ಬೈಕ್ ಎತ್ತು ವೀಡಿಯೋದ ಬೇರೆ ನೆನಪುಲಾಪುಜಿ ತೊಂದರೆ ಗುರ್ತದಾಪಲಿದ್ದೇನೆ ಎಟ್ಲ ವೀಡಿಯೋ ಆಲ್ಪೋಲಿ ಮತ್ತೆ ಎನ್ನು ಬೇರೆ ಅಂದು ಇಮೇಲೆ ಗಟ್ಟದ ಎಂದು ಎನ್ನು ನಕಲಿ ಎನ್ನು ಬೇರೆ ಇದ್ದದ ಆ್ಯಕ್ಚುಲಿ ವೀಡಿಯೋದ ಫ್ರಿಜ್ಜಿಂದ ಬಾರ್ದೇರು ಬಟ್ ಅವ್ಳು ಏರ್ ಲೆಜ್ಜಿ ತೂಪು ನಕಲು ಒರಿಯಲ್ಲ ಅದು ವೀಡಿಯೋದ ತೊಗೊಂಡು ಬರೋದಿಲ್ಲ ಉಳ್ಳಾಡ ಪತ್ತು ತೋರ್ತೆರಡು ಹೆಂಗೆ ಗೊತ್ತಿಜ್ಜಿ ಮುಲ್ಪುರದು ಯೂತ್ ಹೋಲಿ ಬರ್ಲಾಯ್ಕೊಂಡು ಎನ್ನ ಮೊಬೈಲ್ ದಾಲ್ ತೋಜೊಂದಿಜ್ಜಿ ದಾದಾಲ್ಪು ದಾಲಿ ಬರ್ಸ ಬಿಡ್ನಿ ಬಾರಿ ಎಡ್ಡೆ ದೇ ಬನ್ನಗ ರೈಡಿಂಗ್ ಫುಲ್ ಬರ್ಸ ಇತ್ತಾನ ಅದ ಬೈಕ್ ಅಂತ ಕೂಲ್ ಆಪ್ ಇತ್ತೆ ಬರ್ಸ ಬರ್ತೋನು ಓಕೆ ಮೂಲ ಉಲಾಯ ಮೊಬೈಲ್ ಕೊಂಡು ರೆಜ್ಜು ಅಂತೇರ್ ಉಲಾಯ ಬೋದು ಬರ್ಪೆ ಸತ್ಯ ಬರೋಣ ನಾವು ಊರು ಹಿಡಿತಿದ್ದೆ ಊರ್ದಯ ಇಡೀ ಕೊಂಚ ಎರಡನೇ ಸಲ ನನ್ನ ಬರ್ಪುನು ಅಲ್ಲ ಫಸ್ಟ್ ಟೈಮ್ ಫುಲ್ಲು ತಿರುಗಿ ಫಸ್ಟ್ ಟೈಮ್ ಪಣೆಗೆ ಒಲ್ಪ ಫೋಡ್ ಒಲ್ಪ ಬರೋಡು ಏನು ವಿಷಯ ಅಂತಲ್ಲ ಗೊತ್ತಿದ್ದೀಜಿ ಇನ್ನೇ ಗೊತ್ತಾಯ್ತು ಪಣ ತುಂಬ ಬರೋದಿತ್ತ ಪಪ್ಪನ ಗಾಡ್ ಬತ್ತಂಡ ರಪಕ್ಕ ಉಲಾಯ ಫೋನಿತ್ತ ಅಂಡ ಪಿರಪೋನ ಬರೋದಿತ್ತು ಅಂಚದು ಎಂಚ ಬರ್ಪ ಎಂಚ ಫೋನ್ ಇತ್ತ ಅಂದಿಜ್ಜಿ ಅಂಡ ಇನ್ನೇ ಒಂಚೂರು ಆರಾಮಡು ಬೈದೆ ಅಂಚದೊಂದು ಉಲಾಯ ಫುಲ್ಲು ತಿರುಗಿನ ಅಂಚಾಡು ಉಲ್ತ ವಿಶೇಷತೆ ಏನ ಬಂದಾಗ ಗೊತ್ತು ಪಂದ ಕಲೆ ಬಂದ್ಕೊಂಡು ಮೂಲು ರಾಮ ದೇವಸ್ಥಾನ ಬಂದ ಖಾಲಿ ರಾಮ ಲಕ್ಷ್ಮಣ ಸೀತೆ ಇದನ್ನ ಒಂದೇ ಮಾತ್ರ ದೇವಸ್ಥಾನ ಇತ್ತು ಫುಲ್ ಕಂಪ್ಲೀಟ್ ಪಂಡ ಏನಪ್ಪ ನವಗ್ರಹ ಅವಾರ್ಡು ನಾಗದೇವರನ ಅವಾರ್ಡು ಫುಲ್ ಕಂಪ್ಲೀಟ್ ಒಂಜಿ ಪ್ಯಾಕೇಜ್ ಇದ್ದ ದೇವಸ್ಥಾನ ಅಂತ ಬನ್ನಡಿ ಒಂದು ಬರ್ಲಾಯ್ಕೊಂಡು ಪಂಡ ಪಿರೌಡ್ ನನ್ನ ರೆನೋವೇಷನ್ ವರ್ಕ್ ಆವೊಂದುಂಡು ಮೇ ಬಿ ನಾಲ್ಲ ಮಲ್ಲ ಅಲ್ಪೇರ ಅಂದು ಕಲರ್ಸ್ ಲಂಚಿನಿ ಪೈಂಟಿಂಗ್ ಲಂಚಿನಿ ಒಂಥರ ಅಟ್ರಾಕ್ಟಿವ್ ಅದು ಉಂಡು ಬೊಕ್ಕ ಮೂಲು ಮಸ್ತ್ ಪಂಡ ಮಸ್ತದಲ್ಲ ರಶ್ ಪೂಜಿ ಅವು ಒಂಜಿ ಬೆಸ್ಟ್ ಪಂಡ ಫುಲ್ ಲೈನ್ ಉಂತೋಡು ಅವು ಮತ್ತದಲ್ಲ ಸೀನ್ ಇಜ್ಜಿ ಬೊಕ್ಕ ಗೊತ್ತಿಜ್ಜಿ ಇವೆಲ್ಲ ಸೀಸನ್ ಟೈಮ್ ಮಸ್ತ್ ಜನ ಅವು ಅಂಡ ಇತ್ತು ಜಾಸ್ತಿ ಜನ ಒಂದಿಜ್ಜಿ ಛೇ ಇನ್ನೂ ಒಂಜಿ ಗೋಪುರ ಇತ್ತದ ಆರಾಮಡ್ಲ ಆ ಕಡೆ ವೀಡಿಯೋ ಮಾಡ್ಕೊಂಡು ಬರ್ತವೆ ಮೊಬೈಲ್ ಇಂಚ ಬತ್ತನಾಗ ಇಮೇತ ಡಿಸ್ಪ್ಲೇ ಹಾಕೊಂಡು ಇಮೇಕ್ ಬತ್ತನಾಗ ಎದುರು ಸೈಡ್ದ ಡಿಸ್ಪ್ಲೇ ಮಿತ್ತು ಬಾರ್ಪುಂಡು ಒಳ್ಳೆ ಜಾಯ್ನ್ ಆಯ್ತು ವೀಡಿಯೋ ಅಲ್ಪ ಟ್ರೈ ಮಲ್ಪೆ ಫುಲ್ಲು ತೂಲೆ ಒಂದು 50 ಸಲ ಬಂಡೆ ನಾನು ಎಕಡೆ ಇಂಚ ಸೆಲ್ಫಿ ತೆತ್ತೊಂದುಲ್ಲೇರು ಮಾರೆ ನಕಲ್ ನಾಯಿ ಜನನಲ್ಲ ನಮ್ಮ ಬೈಕ್ ಅಂತ ಲಾಯ್ಕ್ ನಾನು ತಮ್ಲ ಹಿಂಗೆ ಫೋಟೋ ತೆಪ್ಪಕಂಗೆ ಕಾತೊಂದುಪ್ಪನಾಗ ಅರ್ಧ ಗಂಟೆ ಜಗಲ್ಲ ಫೋಟೋನೇ ಮುಗ್ಗಿದ್ದಿಜ್ಜಿ ಏನೋ ಮಾರ ಫೋಟೋ ತೆಪ್ಪುನ ಎಂದೇರ ಮಾತ ತಿಕ್ಕಿನಕಲ್ ಸರ್ ಒಂದು ಫೋಟೋ ಅನ್ಪೇರು ಪಣ್ಣ ಎನ್ನೊಟ್ಟು ಸೆಲ್ಫಿ ಹತ್ತು ಆಕಲ್ ನಾವು ಗ್ರೂಪ್ ಫೋಟೋ ಒಂದು ತೆಪ್ಪರೆ ಜನ ನನ್ನ ಮೂಲೆ ಒಂದು ಆಯ್ಜಿ ಮಕ್ಕಳೇ ಮಾತ್ರ ಫೋಟೋ ತೆಪ್ಪರೆ ಯಾನೇ ಬೋಡ ಓಕೆ ಪೋಯಿ ನೆಕ್ಸ್ಟ್ ಪ್ಲೇಸ್ಗೆ ಇತ್ತೆ ಯಾಕಡೆ ಫುಲ್ ಬರ್ಸೆತ್ತು ಇತ್ತೆ ಫುಲ್ ದೊಮ್ಮ ಒಂದೊಂದು ಮಕ್ಕಳು ಎನ್ನುದಾರ ಅಂತೆ ಲಾಯ್ಕ್ ಒಂದು ಕ್ಯಾಮರಾ ನೆಟ್ಟ ಮಾಡ್ತು ವೀಡಿಯೋ ಮಾಡ್ಬೋದು ಮಲ್ಲಜಿ ನಮಕ್ ದೆತ್ತಿನ ವೀಡಿಯೋ ದಿಸ್ ಇಸ್ ಮೀ ಹೆಲ್ಮೆಟ್ ದೀತಿದ್ದು ಕುಜಲ್ ಮಾತ ಬಲ್ದ ನಾನು ಅಮ್ಲಿಂದ ಫೋಟೋಕ್ಕೊಂದು ಪೊರ್ಮೊಂದುಲ್ಲೆ ಒರಿಯರಿ ಅಡ್ಡೆ ಬರೋದಿಲ್ಲ ಗಾಯಸ್ ಒಂದು ನೇತ್ರಾವತಿ ಮೀಪುನ ಜಾಗ ಯಾರೋ ನೀರನ್ನು ತಲ್ತಂಕ ತೀರ್ತು ಜತ್ತಿನಾತೆ ಹಬ್ಬ ಮೂಲ ನೀರ್ಲ ತಲ್ತೊಂದು ನಾನು ಜಜ್ಜಿ ದೇಬಂಡ ಆತ ನರಕ ಕಟ್ಟ ಬಾರ್ದಿರು ನೆಕಲೆಗ್ ಕಜಾದ ಡಬ್ಬಿಗೆ ಕಜಾವ್ ಬಾರ್ರೆ ಪೆಟ್ಟು ಬಾರ್ದು ಅಂದ್ರಲ್ಲ ಸೊ ಮೂಲೆ ದೂರ ಹೊಡೆದೆ ಕೈ ಮುಕ್ಕಿತ್ತು ಪೊಯ್ ನೆಕಲ್ ಬ್ಯಾಗ್ ನೀರಿನ ಕನ್ನಡತು ಒಂದಂಚ ಮಲ್ಪ ಹಂಗೆ ಗೊತ್ತಿಜ್ಜಿ ಏನೇ ಮಲ್ಪಡ ಅನ್ನೊಂಚೂರು ಕ್ಲೀನ್ ಆದ್ದೀವಾಡು ಬಟ್ ಮಸ್ತ್ ಗಲೀಜಿದೀವಿ ಅಂದಿರು ಪಂಡ ಮುಲ್ತ ಮ್ಯಾನೇಜ್ಮೆಂಟ್ ದಾಲ ಮಲ್ಪನಂಚ ಹೆಜ್ಜಿ ಆಯ್ತ ಬಗ್ಗೆ ಜನಕುಲೆ ಅಪ್ಡೇಟ್ ಆವಾಡು ಮ್ಯಾನೇಜ್ಮೆಂಟ್ ತಗೋಲಿ ಮೂಲ ಅಲ್ಪ ಅಲ್ಪ ಕಜಾದ ಡಬ್ಬಿಯ ಒಂದು ಮಾತಾದೀತಿ ಕೂಡ ಅಡ್ವಾನ್ಸ್ ಇಟ್ಲ ಪಣದಲ್ಲೇರು ಬಟ್ ದಾದಾಲ್ಪುನ್ ಮೂಜಿ ವರ್ಷಡು ಮಸ್ತ್ ಅಪ್ಡೇಟ್ ಆತಂತ ಮೂಜಿ ವರ್ಷಡು ತುಂಬ ಬಸಟ್ ಬತ್ತಿತ್ತೀನಿ ಅದು ಪಂಡ ಯಬ್ಬ ಬಸಟ್ ದೇ ಬೈದೆ ಅಂತ ಆತದು ಕಾಣೆ ಕೊಲ್ಲಿನೇ ಇಡೀ ಬಂದಾಗ ಮಧ್ಯಾಹ್ನ ಆತಿತ್ತು ಅಂಡ ಬೈಕ್ಡ್ ಬಸ್ ಬೇಗ ಬರಲಿ ಒಂಚೂರು ನಡುಟು ರೋಡ್ ಹಾಲಾದಿತ್ತು ನಮ್ಮ ಬೆಳ್ತಂಗಡಿದಲ್ಪ ಬೆಳ್ತಂಗಡಿ ಗುರುವಂಕೆರೆ ಹಿಡಿದು ಬೆಳ್ತಂಗಡಿ ಇದೇ ಉಜಿರೆ ಮುಟ್ಟಲ್ಲ ಸ್ವಲ್ಪ ಒಂಚೂರು ಡಿಲೇ ಅಂಡ್ ನಮ್ಮ ಬೈಕ್ ಪಂಡ ಕಂಫರ್ಟ್ ಬೈಕ್ ಬಟ್ ಆಫ್ ರೋಡ್ಗಳು ಆಪು ಆ ರೋಡ್ಗಳು ಆಪು ಈ ಬೈಕ್ ಸ್ಪೀಡ್ ಬರೋಂಜಿ ಆಪು ಜಾಸ್ತಿ ಅದೊಂದು ಮಾತ್ರ ಬರೋದು ಅಂಚಾದ ತೊಂದರೆ ಹಚ್ಚಿ
ಧರ್ಮಸ್ಥಳ ಮುಟ್ಟ ನಾನೊಂಜಿ 10:30ಗೆ ರೀಚ್ ಆಪುನ ಪ್ಲ್ಯಾನ್ ಇತ್ತು ನೆನ್ನ ಅಂಡ್ 9:30ಗೆ ಬೇಯ್ದೆ. ಸೊ ಮಲ್ಲೆಂಜಿ ಬೇಗ ಬರ್ತಂಡ ಬೇಗ ಬೇಗ ಉಲಾಯ್ ಮತ ಪೋಂಡ ಬೊಕ್ಕ ಬಟ್ ಬೇಗ ಐನತ್ತ ಲಾಯ್ಕೆ ಒಂಜಿ ಲೆಕ್ಕುಡು ಬೊಕ್ಕ ಫುಲ್ ರಶ್ ಉಂಡಲ್ಲ ಬಂಗ ಅಂಡ್ ಇನಿ ಶನಿವಾರ ಐನೆಟ್ಟೋಸ್ಕರ ಪಂಡ ಸೋಮವಾರ ಬೊಕ್ಕ ಐತಾರ ಉಪ್ಪುನಾತ್ ರಶ್ ಉಪ್ಪಂದೊಂದು ಒಂಜಿ ಎಕ್ಸ್ಪೆಕ್ಟೇಷನ್ ಬೊಕ್ಕ ಕೊಡಂಜಿನ ಬನ್ನಾಗ ಎಲ್ಲ ಹಿಡ್ದು ಬೊಕ್ಕ ಪಿತೃಪಕ್ಷ ಅಂಚಾದ್ ಇನಿ ಸೋಣ ತಿಂಗೊಳ್ಡು ಪಂಡ ಎನ್ನಂಚ ತಿಂಕ್ ಮಲ್ತು ಪೋಪಿನ ಕಲೆಗ್ ಇನಿ ಒಂಜಿ ಚಾನ್ಸ್ ಉಂಡು ಅಂಚಾದ್ ಅಂಚ ತಿಂಕ್ ಮಲ್ತು ಬರ್ಪನಕುಲು ಇನಿ ಎಷ್ಟು ಬತ್ತುಪ್ಪರ್ಲ ಯಾವ ಅವಳು ವಾಚ್ಮ್ಯಾನ್ ಮೊಬೈಲ್ ಕಲ್ವೇರು ಜಾಗ್ರತೆ ಬರೋದುಲ್ಲೇರು ಎನ್ನ ಮೊಬೈಲ್ ಡಿಸ್ಪ್ಲೇ ಈ ಮೇಟ್ ಹೋಯ್ತಾನೆ ಈ ಮೇಟ್ ಬರ್ಪುಡು ಆ ಮೇಟ್ ಹೋಯ್ತಾನೆ ಆ ಮೇಟ್ ಹೋಗ್ಬಿಡು ಇವೆ ಮೊಬೈಲ್ನ ಕಂಡದು ಏನು ಅಲ್ಪಿ ಕಲ್ವೇರೆ ಪಾಪ ಫಿರಗೊರ್ತು ಹೋಗಿ ಮೊಬೈಲ್ ತೂತು ಫೈನಲಿ ಧರ್ಮಸ್ಥಳ ಬತ್ತೆ ಆ್ಯಕ್ಚುಲಿ ಹಿಡ್ದು ಮಲ್ಲ ದ್ವಾರ ಅವಳುಂಟು ಅವು ದ್ವಾರದ ಅವಳು ಪಂಡ ಪಿರಾವಡು ಮಸ್ತ್ ಒಂಜಿ 9 ಕಿಲೋಮೀಟರ್ ಪಿರಾವಡು ಅವು ದ್ವಾರದ ವೀಡಿಯೋ ಮಲ್ಪರೆ ಆಯ್ತು ಅಲ್ಪ ಮಸ್ತ್ ಗಾಡಿ ಉಂಡು ಅಂಚ ಗೈಸ್ ಫೈನಲಿ ಧರ್ಮಸ್ಥಳ ಬತ್ತದಾಂಡು ಒಂಜಿ 75 ಕಿಲೋಮೀಟ್ರ್ ಅಲ್ಪ ಮತ್ತೆ ಒಂಜಿ ಕಡೆ ಮಾತ್ರ ಉಂತೀನಿ ಹೊಸ್ಮಾಡ್ ಬಕ್ಕ ಜಾಸ್ತಿ ಉಂತುದಿಜ್ಜಿ ಒಂಜಿ 3 ಅವರ್ ಬತ್ತೆ ಮೂಲ ಒಂಜಿ ಗಾಡಿ ಉಂತದಿಜ್ಜೇರು ಖಾಲಿ ರಡ್ಡು ಬೈಕ್ ರಡ್ಡೇ ಜನ ಬೈದ್ನ ಹತ್ತು ಮೂಲ ಉಂತದಿಜ್ಜೇರು ಏನೋ ಗೊತ್ತುಜ್ಜಿ ಮೂಲ ಒಂಜಿ ತೂವಲಿ ನಿಖಲು ವಿಮಾನ ಇತ್ತೆ ಮಲ್ಲಪ್ಪುಜಿ ನೆಡ್ದು ಮಲ್ಲಪ್ಪನು ಹರ ಹರ ಶಂಭು ಶಂಭು ಓಕೆ ಫೈನಲಿ ಏರ್ನ ಕಾಡು ಚಪ್ಪಲಿ ಜನ್ನ ಕಾಡು ಉಂಟು ಅಲ್ಪ ದಿವಾಲಿ ತಮ್ಲಾನಿಗೆ ಒಂದು 4 ಫೋಟೋ ತೆಪ್ಪ ಗಾಯ್ಸ್ ಮೂಲ ಅಂತೂ ಫುಲ್ಲು ಮುಗಲಾತುಂಡು ಇತ್ತ ಕುಡೋರ ಬಡ್ಸಾರ್ಪುನ ಚಂಡು ಏನೋಡ ಕೊಡೆಜ್ಜಿ ರೈನ್ ಕೋಟ್ ಉಂಡು ಬೈಕ್ ಉಂಡು ಚಂಡೆ ಹೊಡ್ತದು ಒಂಜಿ ಗುಲಾಯ್ಪೋದು ಲೈನ್ ಉಂತೋಡು ಇಲ್ಲ ಭಯಂಕರ ರಶ್ ಉಂಡು ಲೈನ್ ಏತ್ ಬರ್ತುಂಟು ಗೊತ್ತಜ್ಜಿ ತೂಡು ನಾ ಪೋಯ್ ಬಕ್ಕ ಬರೀ ಮಂಡಿ ಮುಂಡಾಸ್ ಕಟ್ಟದೆ ನಿಜವೇ ನಾನು ಮಗನ ಲಕ್ಷಣ ಮಂಡಿ ಮುಂಡಾಸ್ ಕಟ್ಟನಾಗೆ ಆ್ಯಕ್ಚುಲಿ ಮೂಲು ರೆಡ್ ಟೈಪು ಮೂಜಿ ಟೈಪ್ ಉಂಡು ಒಂಜಿ ಸ್ಪೆಷಲ್ ಅವು ಎಷ್ಟು ನಂಚಿದ ನಕಲು ಮಾತ ಬತ್ತುಂಡ ಆ್ಯಕ್ಚುಲಿ ನಾನು ಅಲ್ಪ ಲೈಫ್ ಬರ್ರೆ ಫಂಡೇರು ನಾನು ಅಲ್ಪ ಬತ್ತಿಜ್ಜಿ ನಾನು ನಾರ್ಮಲ್ ಪೀಪಲ್ ಅಂಚನೆ ಪೋಪೆ ಕೂಡ ಒಂಜಿ ವಿಶೇಷ ದರ್ಶನ ಅಂದ ಈಗ 200 ರೂಪೀಸ್ ಕೊರೋಡು ಮೊಬೈಲ್ ಲಾಗ ಒಂದುಂಡು ಪೊಕ್ಕಡೆ ವೇಸ್ಟ್ ಆಫ್ ಮನಿ ವಿಶೇಷ ದರ್ಶನ 200 ರೂಪಾಯಿ ಕೊರೋಡು 200 ರೂಪಾಯಿ ಪಂಡ ಒಂಜಿ ಜಾಸ್ತಿ ಪಂಡ 5 ಮಿನಿಟ್ಸ್ ಡಿಫರೆನ್ಸ್ ಉಪ್ಪು ಒಕ್ಕ ಡೈರೆಕ್ಟ್ ಎಂಟ್ರಿ ಉಂಡು ಅವು ಸೆಲೆಬ್ರಿಟಿನ ಕಲೆ ಮಾತ್ರ ಅವು ಪಂತ ಸಮಯ ಕುಡ್ದೆ ಅನಿಡೆ ಬರ್ಪೆ ಅದಾಗ ಡೈರೆಕ್ಟ್ ಆಯ್ತು ಪೋಪು ಸೊ ಒಂದು ನಾರ್ಮಲ್ ಎಂಟ್ರಿ ಬಂದ್ ಮಲ್ದಿರ ಮಾರೆ ಸ್ವಲ್ಪ ಬೋರ್ಡ್ ಒಂದು ಗೊತ್ತಾವಜ್ಜಿ ಅರ್ಥ ಪೋಪುನು ಬಂದಿತ್ತು ಸೀದಾ ಪಿರ ಬರ್ಪುನು ಸ್ವಲ್ಪ ನೆಪ್ಪು ಸ್ವಲ್ಪ ತಾದಿಂದ ಅಲ್ಪ ಪೋಪುನಿ ಸೀದಾ ಓ ಮೈ ಗಾಡ್ ಫುಲ್ ಬಂದುಂಡು ನನಗೆ ಗೊತ್ತಿಲ್ಲ ಅಲ್ಲಿ ಹೋಗಿದೆ ಅಲ್ಲಿ ಬಾಕಿಲು ಹಾಕಿದ್ದಾರೆ ಬಸ್ ಫೈನಲಿ ಲೈಫ್ ಪ್ರಸಾದ ಬತ್ತೆ ಸುಮಾರು ನಾನು ಫೋನ 10 ಗಂಟೆ ಆಯ್ತು ನಾನು ಮೇ ಬಿ ಮೊಬೈಲೇ ಬತ್ತಂಟು ಬಂಗ 10 ಗಂಟೆ ಆತುಂಡ ಪಿರ ಬನ್ನಾಗ 11 ರ್ಯಾಂಡ್ ಬಂಡ ಒಂತೆ ಬೇಗ ಲಾಸ್ಟ್ 11 ಗಂಟೆ ಹಿಡ್ದು ಬಕ್ಕ ಅವಳು 16 ಗಂಟೆ ಮುಟ್ಟೆ ನಾನು ಪೂಜೆ ಅಪ್ಪಂಗೆ ಅದ ಬೊಡ್ ಪೂಜೆ ಇರ್ಕೊಂಡಿರು ಮುಲ್ತ ಗಂಟೆ ನಾನಲ್ಲ ವರ್ಮ ಗಂಟೆ ನಿಂಡು ಓಕೆ ಚಪ್ಪಲ್ದ ನೆನೆಪೇಜ್ಜಿ ಮಾರ ಮಲ್ಲೆಜಿ ಪಿರವನ ಬತಂಪುಲಿ ಸೊ ಏನ ಮತ ಬನ್ನಗ ಒಂಜಿ ಸರ್ವ ಪೂಜೆ ಅಂದು ನವೆಂಬರ್ ಬಕ್ಕ ರಡ್ಡು ತಾರ ಇದೆ ತೊಂಡೆ ಬಕ್ಕ ತೀರ್ಥಸ್ಥಾನ ಮಲ್ಪರಿತ್ತು ರಜ ಅವೇನು ಮಲ್ತದ್ದು ಮತ ಇದಾಗಿ ನಾನು ಹಸಿದಲ್ಲ ಲಂಚ್ ಮನಸ್ಸಿಗೆ ಮುಲ್ತಂಜು ಅನಸಂಜಿ ಬಾರಿ ಫೇವ್ರೇಟ್ ಎನ್ನ ಮುಲ್ತಂದತ್ತು ಮಾತ ದೇವಸ್ಥಾನದಲ್ಲ ಹಂಡು ಕೈ ಮತ್ತು ಬೈಕ್ ಹಿಡ್ದಿದ್ದು ಮಾತೆಲ್ಲ ಎತ್ತಲೇ ಫೋನಲ್ಲಿ ಒಂಜಿ ರೌಂಡ್ ಹೋದು ವರ್ಕ್ ಅಂದ್ರೆ ಬಿದಾಡ್ನಿ ಏನೋ ಮತ್ತು ಒಂದೊಂದು ತೂಕ ಬರೀ ಎಂಚಿನ ತಿರ್ಬೋದು
ಲೈಫ್ ಈಸ್ ಜಿಂಗಲ್ ಅಲ್ಲ ಒರಿ ಎಂಡಲ್ಲ ಒರಿ ತಿರುಗುರಿ ಮಾತ್ರ ಮೊಬೈಲ್ ಬೇರೆ ಆಡು ಪಾತ್ರ ಮಕ್ಕಳು ಇನ್ನೊಂದಲ್ಲ ಅಲ್ಲ ಮರಲೋಡ ದುಮ್ಮು ಮೀನು ಮಾತಿತ್ತು ಅಲ್ಲ ಫಿಶ್ ಟ್ಯಾಂಕ್ ಇತ್ತು ಉಳ್ಳಾಡ ತೂಕ ಆಯ್ತಲ್ಲ ಎಂಡ ತೂಪೆ ಓಕೆ ಮೀನುಂಡು ರಡ್ಡು ಮಲ ಮಲ್ಲ ಮೀನುಂಡು ಕೊಂಚ ಏಮೆ ಉಂಡು ಮುಳ್ಳು ಜೇಕುಲು ಊರ್ದ ಮೀನು ಶಾರ್ಕ್ ಬರೋದಿಲ್ಲ ಮೊದಲು ಜೋಕುಲು ಮತ್ತೆ ಕಲ್ತೊಂದುಲ್ಲೆ ಪಂಡ ಅಜ್ಜಿಯರು ಬಾರಿ ಮಂಡೆ ಬೆಚ್ಚರು ಕುದೊಂದಿರು ಏನೇ ವಿಷಯ ಗೊತ್ತಿಜ್ಜಿ ಮೂಲರಿ ಬರೀ ಒಂದಿಲ್ಲ ನಮ್ಮ ಸೀದ ವನಸ್ಗೆ ವನಸ್ 15 ಗಂಟೆ ಚಾಲ ಹಾಕೊಂಡು ಅಂಡ ವನಸ್ತಲ್ಲ ರಶ್ ಉಪ್ಪು ಆ್ಯಕ್ಚುಲಿ ಇತ್ತೆ ಬೇಗ ಬತ್ತಿನ ಲೈಕನ್ 11:45 ವನಸ್ ಬೇಗ ಬತ್ತಿನ ಪಂಡ ಮೂಲ ಜನ ಇರಲಿಜ್ಜಿ ರಶ್ ಇಜ್ಜಿ ಲೈನ್ ಇಜ್ಜಿ ಆರಾಮ ವನಸ್ ಮಲ್ತು ಪೋಲಿ ಮೂಲೆ ಜಿನ ರಶ್ ಆಪುಜಿ ಪಂಡ ಮಸ್ತ್ ಜನ ಬೇಗ ಬೇಗ ಫೋನ್ ದುಪ್ಪಿ ಬಾರಿ ಒಂಜಿ ಖುಷಿತ ವಿಷಯನ ಬಂದಾಗ ಬೇರೆ ನನ್ನ ಮೊಬೈಲ್ ಹಾಟ್ಸ್ಪಾಟ್ ಒಂದಿತ್ತೇರು ಒಂದಿದ್ದು ಪಾಸ್ವರ್ಡ್ ಪಾರ್ದಿಜೇರು ಸೊ ಯಾನ್ ಎಡ್ಡೆ ಯೂಸ್ ಮಲ್ತೊಂದುಲ್ಲೆ ತುಂಬ ಇರತ್ತ ಬಟ್ಟಲು ಕೊರದಿತ್ತೇರು ಬಟ್ ಇತ್ತೆ ಸ್ಟೈಲ್ದ ಇರೇತ ಬಟ್ಟಲು ಹೊಸ ಇತ್ತನು ಪಂಡ ವೇವಿಂಗ್ ಮಾಡ್ತಿದ್ದ ಏನು ಪೊಲ್ಲದೊಂದು ಮಾಡ್ತಿದ್ದೆ ಇರೇತ ಬಟ್ಟಲು ಇತ್ತನು ಅಂಡ್ ಇತ್ತೆ ದೇಗ ಒಂದು ಕೊರೊಂದಿಲ್ಲ ಗೊತ್ತಿದ್ವಿ ಒಲ್ಲ ಅವು ಅವಳ ಫಂಕ್ಷನ್ ತಪ್ಪಕ ಮಾತ್ರ ಕೊರಪು ನಾನು ವನಸಾಂಡ್ ನನ್ನ ಅನ್ನಪ್ಪ ನಡೆ ಈ ವರ್ಷ ಬರೋದೇನು ಮೂಲ ಬೈಕ್ಲೆ ಕಮ್ಮಿ ಒಂಜೇ ಬೈಕ್ ಉಂಡು ನಾನು ಪೋನ ಗಂಟಲು ಒಂಜಿ ಬೈಕ್ ಇತ್ತನು ಇರೋಡು ರಜ್ಜರುಳ್ಳಿ ಪೋಡಿದಾರೆ ಅಂದ ಎಲ್ಲ ಕಲ್ವಿ ನಿಂಬಿ ಶೇ ನನ್ನ ಮೊಬೈಲ್ ಸ್ಟ್ರಕ್ ಆಗುಂಡು ಶೀತ ದೂರ ಬಂದಾಗ ಬಾಹುಬಲಿ ನಡೆ ಪಂಡ ಹೆಂಗೆ ಮಾತ್ರ ಟೈಮ್ ಉಂಡು ಅಂಜಾದ ಮತ್ತೆ ತಿರ್ಕೊಂಡು ಬರ್ಕಂತ ಆ ನಡೆಗೆಲ್ಲ ಹೋದಿತ್ತೆ ತುಂಬರ ಅಡೆ ಪೋಯಿ ಅಲ್ಪದಲ್ಲ ಜಾಸ್ತಿ ಅಂದು ಪಂಡ ದೊಂಬುಪ್ಪವಲ್ ಜಾಸ್ತಿ ಜನ ಲಪ್ಪಾಯರು ಫುಲ್ ಏರಲ್ಲ ಗಾಡಿ ಹೆಚ್ಚು ಮಾರಲ್ಲ ಓಪನ್ ಉಂಟೆ ಗೊತ್ತಜ್ಜಿ ಐ ಥಿಂಕ್ ಫುಲ್ ಓಪನ್ ಎಪ್ಪೋಡು ಪಂಡಾಗ ಲಾಸ್ಟ್ ವರ ಹೋದಿತ್ತ ಬಾತ ಮುಟ್ಟಿಯ ಯಾನೊಂದು ಮಸ್ತ್ ದೂರ ಪುಂದೇನದೀನಿ ಒಂದು ಬಜಿ ಮುಟ್ಟೋಡೆ ಉಂಡು ಲೈಕ್ ಮುಲ್ಪೋರ್ದು ವ್ಯೂ ತೋಜನ್ ಬಂಡ ಆ ಸೈಡ್ ಗುಡ್ಡೆ ಬೆಟ್ಟ ಮಾತ ಕನ್ನಡ ಮುಟ್ಟ ಬತ್ತಿತ್ತೆ ಮಿಸ್ಟೇಕ್ ಎನ್ನನೆ ಅನ್ನಪ್ಪನಪ್ಪನ ಈ ಸೈಡ್ ಬಾಹುಬಲಿ ಬೆಟ್ಟ ಆ ಸೈಡ್ ನಾನು ಬೋರ್ಡ್ ಹೋದಂದು ಒಂಜಿ ಓವರ್ ಕಾನ್ಫಿಡೆನ್ಸ್ ಪೋಯಿನ ತಿರ್ಚಿ ಜತ್ಕೊಂಬತ್ತೀನಿ ಬಟ್ ಬಾಹುಬಲಿ ಬೆಟ್ಟ ಅಲ್ಲಿ ಪಣ್ಣು ಗೊತ್ತಿದ್ದು ನಡೆ ಬರೋ ಸ್ಟೆಪ್ ಉಂಡು ಗೊತ್ತಿತ್ತು
ಖಾಲಿ ಸ್ಟೆಪ್ ಹೋಪ್ ನಾನು ಹೆಣ್ಣು ಬಿತ್ತಿರ್ತೀನಿ ಖಾಲಿ ನಿಜ ಅಬ್ಬಾ ಫೈನಲಿ ಬತ್ತೆ ಒಂದು ಜಾಸ್ತಿ ಇಜ್ಜಿ ಯಾಕಡೆ ಸ್ಟೆಪ್ ಜಾಸ್ತಿ ಆಯ್ತು ಯಾಕಡೆ ಪಕ್ಕಡೆ ಮಿತ್ತಿರ್ತಿಬೋದು ಹತ್ತೀನಿ ಗಾಯ್ಸ್ ಬಾಯ್ ಬಾಯ್ ಸಿ ಇನ್ ನೆಕ್ಸ್ಟ್ ವೀಡಿಯೋ ನಾನು ಸೀದಿಲ್ಲ ದೂರಲ್ಲ ಪಾರಜ್ಜಿ ನಲ್ವಟರ ಬೈಕ್ ಒಂಚೂರು ಉಂತಾಡು ಹೊಸ ಮಾಡ್ಬನಿ ఒక ಸೀದಿ ಇಲ್ಲ ಮೇ ಬಿ ಚೂರು ವೀಡಿಯೋ ಮಲ್ಪ ಟ್ರೈ ಫೈನಲ್ ಇಲ್ಲ ಬತ್ತೆ ಒಂದು ಟೋಟಲ್ ಕಿಲೋಮೀಟ್ರ್ 160 ಅಂಡ್ ಪೆಟ್ರೋಲು ಅರ್ಧ ಟ್ಯಾಂಕಿ ಖಾಲಿ ಅಂದು